ಈತ ವಿಡಿಯೋದ ವಿಷಯದಾದ ಪಂಡ ಎಂಕಲ್ ಮದ್ಮೆದ 2 ದಿನ ಆಂಡ್ ಎನ್ನ ಜೋಕುಲ್ ಮದ್ಮೆದ 2 ದಿನ ಆಂಡ್ ಸೊ ಅಕಲಿನ ಎಂಕಲ್ನ ಫಸ್ಟ್ ಗೆಂಚಾಕಲು ಇನ್ನ ಮುಂಡೆ ಎಂಕಲ್ನ ಕುಲದೇವರಿಗೆ ಇನ್ವಿಟೇಷನ್ ದೀತೆರ ಸೊ ಅಂಚೆನೆ ಇನಿ ಅಕಲಿನ ಲೆಸಂಪೋದು ಎಂಕಲ್ ಪ್ರಾರ್ಥನೆ ಕೈ ಮುಗಿದ ಬರ್ಕ ಪಂಡದು ಒಂದು ಪ್ಲಾನ್ ಮಲ್ದ ಅಂಚ ಮದಿಮೆದ 2 ದಿನ ಆಂಡ್ ಮಾತೆಲ್ಲ ಒಟ್ಟು ಫ್ಯಾಮಿಲಿ ಒಟ್ಟಿಗೆ ಪೋಯಿ ಬಂದು ಎನ್ನ ಹಸ್ಬೆಂಡ್ನ ಮೆಗ್ಗೆನ ಬುಡದಿ ಬೊಕ ಎಂಕಲ್ ಅಂಚ ಪೂರ ಮಾತೆಲ್ಲ ಒಟ್ಟಿಗೆ ಪೋಯಿ ಬಂದು ಪ್ಲಾನ್ ಮಲ್ಲ ತುಳಿ ಮದ್ಮೈನ ಮಲ್ಕೊಂಡು ಎಂಚಿನ ಮಲ್ಪೊನ್ನಿಕ್ಕಲ್ ವನಸ ಕಾಂಡೆ ದೋಸೆ ತಿನ್ನೊಂದಿಲ್ಲ ವನಸ್ ಒಂದೊಂದಿಲ್ಲ ಬ್ರೇಕ್ಫಾಸ್ಟ್ ದೂರ ಬಿದ್ದಾಡ್ದಿನಿ ದೇವಸ್ಥಾನಕ್ಕೆ ಪೋಯಿ ಬಂದ ಇನ್ನ ಮುಂಡೇರು ಕುಲದೇವರ್ನ ದೇವಸ್ಥಾನ ಮೊರನಿ ಮುಟ್ಟ ಕುಲದೇವಿಯರ್ ಅವಲ್ ಬಂದ ಇನ್ನಿಡ್ದು ಹೋಗ ಕುಲದೇವಿಯರ್ಲ ಚೇಂಜ್ ಒಂಜೆ ಅಂಡತ ಅಂಡ ಈ ಇನ್ವಿಟೇಷನ್ ದಿವರಿಗೆ ಇಲ್ಲ ಪೋದಿತ್ತಾತ ಎಂಕ ವಿನೀಶಲ ತಿಂಡಿ ಮಲ್ತೊಂದುಲ್ಲ ಮಾಮ ಬಲ್ತು ಪೋಯರಿ ಈಗ ಯಾರು ಬಂದಪ್ಪ ವಿನೀಶ್ಲ ಬ್ರೇಕ್ಫಾಸ್ಟ್ ಅಂಡ್ ಅದು ಆಯ ಅಂಗಿ ಬಾರ್ಜೆ ಬಂಸಿದ್ರು ഞാൻ ದಾರಿ ಅಂಗಿ ಬಾರ್ದೆ ನಮಕ್ಕ ಮದಿಮೈತು ಲೆಂಚ ಕುಲ್ಲುದೆ ಬಂದು ವಿಶ್ ವಿನ್ನುಗು ನಾಚಿಗೆ ಅಂಡ್ ಆ ಅಂಗಿ ಪಾಡ್ದು ಜೇ ಪಂಡದು ಎಂಕುಲು ಆಕ್ಚುಲಿ ಬಟರ್ ನಕುಲು ಎಂಕಲ ಟ್ರೇಡ್ ಮಾರ್ಕೆ ಇಂಚ ಎಂಕುಲು ಯಾಪಲ್ ನಿಜವಾದ ಕ್ರಮದಾದ ಪಂಡ ನಿಜವಾದ ಎಂಕುಲು ಶಾಸ್ತ್ರೀಯವಾದ ಮಡಿ ಮೈಲಿಗೆ ಪುರ ತೂವ ಒಂದಿಪ್ಪೋಡು ಅಂಚ ಎಂಕುಲು ಜಾಸ್ತಿ ಅದ ಅಂಗಿ ಪಾಡು ನಿಜ ಎಂಕುಲು ಜಾಸ್ತಿ ಅದ ಕಚ್ಚಾ ವೇಸ್ಟ್ ಇಂಚೆನೆ ಪಾಡು ನಿಜ ಅವ ಎಂಕಲ್ನ ಬಟರ್ ನಕಲ್ನ ಒಂಜಿ ದಾದಾ ಬಟರ್ ನಕಲ್ನ ಒಂಜಿ ಅಸ್ತಿತ್ವನೇ ಅಂಚವ್ ಅಂಡ ಪಾಡುವೇರು ಕೆಲವೇರು ಪಂಡ ಎಂಕಲ್ನ ಫೀಲ್ಡ್ ಇಪ್ಪು ನಕಲು ತೂಪೇರು ಬೊಕ ಪರ ಊರು ಪೋದು ಬೇತೆ ಬೇತೆ ಫೀಲ್ಡ್ ಇಪ್ಪು ನಕಲಿ ಪುರ ತೂವರ ಆಪು ಜೊತೆ ಸೊ ಕೆಲವರು ಅಂಚ ಇಪ್ಪರ ಇಯ್ಯವು ಬಟ್ ಎಂಕಲು ನಮ್ಮ ಊರುಡು ನಮ್ಮ ಇಂಚೆನೆ ನಮ್ಮ ಮಡಿ ಮೈಲಿಗೆ ಪುರ ತೂವೊಂದೇ ಇಪ್ಪುಡತ್ತ ಓಕೆ ನಮ್ಮ ದೇವಸ್ಥಾನಕ್ಕೆ ಬಿದ್ದಾಡ್ಗನ ತಿಂಡಿ ಅಂಡಿತ್ತೆ ಪಿದಾಡ್ಗ ಆಕ್ಚುಲಿ ಒಂದು ಭಾರ್ಗವ ಗೋತ್ರದ ಕಲೆಗೆ ದೇವಸ್ಥಾನ ಒಂದು ಭಾರ್ಗವ ಗೋತ್ರದ ಕಲೆಗೆ ಕುಲದೇವಿಯರು ಬರ್ತೀನಿ ಅಂತ ಒಂದು ಪಂಚಿಂಚಿ ಫೋನಾಗ ಪೂರ ಮಸ್ತ್ ಗಿಡ ಪೂರ ನಡ್ತೇನೆ ಭಾರಿ ಖುಷಿ ಆಗ್ಬೋದು ತೂವರೆ ಜಾಗ ಅಂತೂ ಮಸ್ತ್ ತಂಪು ಉಂಡು ಜಾಗ ಮಸ್ತ್ ಕೂಲ್ ಆದುಂಡು ನಿಕುಲ್ ಮಾತೇರ್ಲ ಒಂದು ದೇವಸ್ಥಾನ 2ನೇ ಸತಿ ತೂಪಿನ ಎಂಕಲ್ಲ ಲಾಕೆಟ್ ಎಂಕಲ್ ಇನ್ವಿಟೇಷನ್ ದಿವರ ಅವರ ಬೈದಿತ್ತು ಮತ್ತೆ ಮತ್ತೆ ಅದು ಬರೋದಿಲ್ಲ
ಫಸ್ಟ್ ಎಂಕುಲು ಕಾರ್ದಲ್ಪ ಪೋಯಿ ಎಂಕುಲು ಪೋಪುನ ಪಂದ್ ಬೊಕ್ಕಾಂಡ್ ಕರ್ಬು ಜ್ಯೂಸ್ ಪರ್ಕ ಪಂದ್ ಸೊ ಅಂಚ ಎಂಕುಲು ಕರ್ಬು ಜ್ಯೂಸ್ ಅಲ್ಪ ಬೈದ ಸೊ ಒಂಜೊಂಜಿ ಗ್ಲಾಸ್ ಕರ್ಬು ಜ್ಯೂಸ್ ಪರ್ತ್ ಪೋಯಿ ಎನ್ನ ಮಗೆ ಪನಿ ನಿಕ್ಕು ಕೋಲ್ಡ್ ಅಪ್ಪಡ ಮಾತ ಪರ್ಲೆ ಜನ ಪರೋಡ್ಸ್ ಬಂದೆ ಬಂಡ ಯಾನ್ ಜ್ಯೂಸ್ ದ ಮರ್ಲೇದು ದೇ ಬಂಡ ಏ ಪತ್ತುಂಡಲ್ಲ ಎಂಕ್ ದಾಲ ಕಂತಿದ್ದೆ ಜ್ಯೂಸೇ ಕಂತಿನ ಎಂಕ್ ಮುಲ್ ಪರ್ಪಡ ಪರ್ಲ ಜಡ ಬಡಿಸಿಂದು ಪಣೊಂದಿತ್ತೆ ಸೊ ದೇವಸ್ಥಾನ ಪೂರ ಪೋದಾಂಡ್ ಬಡಾಪುಂಡು ಹೋಟೆಲ್ ಹೋಟೆಲ್ ಪೋಯಿ ಪೋಯಿ ತಿಂದ್ರೆಗನ ಪೂರ ಪೋಯಿ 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 ವಿನೀಶ್ ಪಂಡ ಶಾಲೆಗೆ ಚಕ್ಕರ್ ಊಟಕ್ಕೆ ಹಾಜರ್ ಇಲ್ಲಾಡ ನುಪ್ಪುಂಡ್ರೆ ಸನಿ ಗೋಳಿ ಬಾಜಿ ತಿಂಡ್ರೆ ಗೋಳಿ ಬಾಜಿ ಗೋಳಿ ಬಜ್ಜಿ ಪಂಡ ಏನೂನಾ ಎಳ್ಳು ಜ್ಯೂಸ್ ಇವರು ಪೂರ ಬರ್ತೀರಾ ಎಳ್ಳು ಜ್ಯೂಸ್ ಇಂಕುಲು 2 ಜನ ಎಳ್ಳು ಜ್ಯೂಸ್ ಆರ್ಡರ್ ಮಾಡ್ತ ಆರು ಬಚ್ಚಂಗಾಯಿ ಜ್ಯೂಸ್ ಈ ವಿನಿಶ್ ದಾದ ನೆತ್ತೇರ್ ಬರ್ಪ ಆ ನೆತ್ತೇರ್ ಬರೋದಿಲ್ಲ ಹಾಗೆ ಮಸ್ತ್ ಖುಷಿ ತಿರುಗೊಂಡು ಇಂಕುಲು ಪೂರ ದೇವಸ್ಥಾನಗ ಪೂರ ಪೋದ್ ಇತ್ತೆ ದೇವಸ್ಥಾನಗ ಪೋದ್ ಹೋಟೆಲ್ ಚೂರು ಗೋಳಿ ಬಜೆ ಕಾಫಿ ಪೂರ ಪರ್ತ್ ಇತ್ತೆ ಇಲ್ಲಗ ಪೋವಂದುಲ್ಲ ವಿನೀಶ್ಗೆ ಮಸ್ತ್ ಟಯರ್ಡ್ ಆತಂಡ್ 2-3 ದಿನ ಮದ್ಮೇಲೆ ಪಾಪ ಏನೇ ಗಾಡಿ ಬುಡಿನಿ ಪಾಪ ಮಸ್ತ್ ಟಯರ್ಡ್ ಆತಂಡ್ ಇನಿ ಕಾಂಡೆ ವಾಮಿಟ್ ಪೂರ ಮಲ್ತೆ ಮದ್ಮೇದ ರಿಸೆಪ್ಷನ್ ದ ಪೂರ ಸರಿ ತಿಂದ್ ಪಾಪ ಐಕ್ ಬಂಜಿ ಪೂರ ಗ್ಯಾಸ್ಟ್ರಿಕ್ ಪೂರ ಆದ್ ಇತ್ತೊಂಚೂರು ಕ್ಲಿಯರ್ ಉಲ್ಲೆ ಸೊ ಒಟ್ಟುಗೊಂಜಿ ದೇವಸ್ಥಾನಕ್ ಪೂರ ಪೋದು ಇಲ್ಲಾಗ ಜಸ್ಟ್ ಇಲ್ಲಾಗ ಮುಕ್ತಿಯ ಎಂಕಲ್ಲ ಇಲ್ಲುಲ ಬತ್ತಂಡ್ ನೆಕ್ಸ್ಟ್ ಬ್ಲಾಗ್ ಎಂಕಲ್ ತಿಕ್ಕಗ ಬೈ ಬಾಯ್.